ನಮಸ್ತೆ ವೀಕ್ಷಕರೇ. ಇನಿ ನಮ್ಮ ತೆಂಕುಪೇಟೆ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ದಲ್ಪದ ಒಂಜಿ ಬಬ್ಬರೆ ಕಟ್ಟೆ ದೇವಸ್ಥಾನ ಉಂಡು ಅಡೆಬೈದ ಐತ ಒಂಜಿ ಕ್ಷೇತ್ರದ ಪರಿಚಯ ಅವೆನಿ ಅಲ್ಪ ಏನ ಪುರ ಉಂಡು ಆ ಒಂಜಿ ವಿಚಾರನು ನಮ್ಮನೆ ಫ್ರೆಂಡ್ ಆಯ್ನ ವಿನೋದ್ ಶೆಟ್ರುಲ್ಲೇರ್ ಮೂಲು ಅರ್ಡನೆ ತೆರೆಯೋನ್ಕ. ನಮಸ್ತೆ. ನಮಸ್ತೆ. ಇನಿ ನಮ್ಮತ್ತೆ ವುಡ್ಲ್ಯಾಂಡ್ಸ್ ಕೈತಲ್ ಉಂಡು ಯಾನು ಇದೆ ಸುಮಾರು ಸರಿ ಬೈದೆ ಕೋಲೋಗು ನಮ್ಮ ಚಿಕ್ಕದಾಪುರ. ಸೊ ಈ ಒಂದು ಕ್ಷೇತ್ರದ ಒಂಜಿ ಪರಿಚಯ ಮಲ್ಪಗ ಬಂದು ಮೂಲಕ ಈತ ದಯೋಲುಲ್ಲ ಬೊಬ್ಬರಿ ಕಲ್ಕುಡೆ ಬೈಕಾಡ್ತಿ ಪಂಜುರ್ಲಿ ಬೊಕ್ಕ ಕಾಂತೇರಿ ಜುಮಾ ಅವೇ ಬ್ಯಾತೆ ಊಪುರ ದೈವಲುಂಡು ಬೊಕ್ಕ ಮುಲ್ತ ಮೇನ್ ಪಂಡೆ ಅಂತ ಹೇಳಿದೀನಿ ಅವು ಕೃಷ್ಣ ಮಠದ ಒಂದೇಕ್ಲ ರಥಕ್ಲ ಮುಲ್ಕ ಏನೋ ಸಂಬಂಧ ಉಂಡು ಐತ ಬಗ್ಗೆ ಒಂಚೂರು ಎಂಕಲೆ ತೆರಿಪಂಡ ಜನಕುಲೆಗೆ. ಉಡುಪಿ ಜಿಲ್ಲೆಡೆ ಸುಮಾರು ಒಂಜಿ 1000 ವರ್ಷ ಇತಿಹಾಸ ದೈವೋತ್ಸವ ಶುರು ಉಡುಪಿ ಜಾಗದ ಉಂದೆ. ಒಂದು ವಿಚಾರ ಪಂಡ ಅನಂತೇಶ್ವರ ಚಂದ್ರಮೌಳಿ ದೇವಸ್ಥಾನ ಸಂಬಂಧಪಟ್ಟ ದೇವಸ್ಥಾನ. ಚಂದ್ರಮೌಳೀಶ್ವರ ಅನಂತೇಶ್ವರ ಬಗ್ಗೆ ಚಂದ್ರಮೌಳಿ ಪ್ರಧಾನವಾದ ಸಂಬಂಧಪಟ್ಟ ದೇವಸ್ಥಾನ. ಬೊಕ್ಕ ಉಡುಪಿಡಿ ಒಂದು ನಮ್ಮ ಹೃದಯ ಬಾಗುಡು ದೈವಸ್ಥಾನ ಸಂಬಂಧ ಉಂಟು. PPC ಮೀನು ಮಾರ್ಕೆಟ್ ಬೊಕ್ಕ ಜೋಡುಕಟ್ಟೆ ಮುಟ್ಟ ಗಡುಬರು ಉಂಟು. ಬೊಕ್ಕ ಎಂಚಿರು ಅಲಂಕಾರದ ಆಪೋಸಿಟ್ ಗೌರ್ಮೆಂಟ್ ಆಸ್ಪತ್ರೆ ಬೊಕ್ಕ ಲಲಿತ ಆಸ್ಪತ್ರೆ ಬೊಕ್ಕ ಇದ್ದ ಆಪೋಸಿಟ್ ಅಂಚಿ ಪತ್ನಿ ರಾಟ್ ಟವರ್ ಇಂಚ ಕಲ್ಸಂಕ ಅದು ಬೊಕ್ಕ ಕಲ್ಸಂಕ ಪಾರ್ಕ್ ಉಲಯ ಅದು ಇಂಚ ವಾಜಿರಾಜ ರೋಡ್ ಇಂಚ ಅದು ಬೊಕ್ಕ ಈತ್ ಜಾಗನಿಗೆ ಸಂಬಂಧಪಟ್ಟ ಗಡುಬಾಡಲ್ಲಿ ಬೊಕ್ಕ ವಿಶೇಷವಾದ ಮೂಲು ಬಬ್ಬರಿ ಕಾಂತೇರಿ ಜುಮಾದಿ ಬೊಕ್ಕ ಬಂಟೆ ಬೊಕ್ಕ ಪಿಲಿಚಂಡಿ ಬಂಟೆ ಬೊಕ್ಕ ವರಮೂರ್ತಿ ಪಂಜುರ್ಲಿ ಬೊಕ್ಕ ಪಿದ್ದೈಡ್ ಬಾಗುಡು ಕಲ್ಪುಡಿ ಬೊಕ್ಕ ಬೈಕಾದಿ ಬೊಕ್ಕ ಪಿದ್ದೈಡ್ ಕೊರಗಂಚಿ ಒರಂಬ ದೈವಲು ಪ್ರಧಾನವಾದುಲ್ಲ. ಬಬ್ಬರಿ ಕಾಪ ಮೂಲುಡು ಕಾಯನ್ ಬುಡ್ದು ಮಾಯಾದ ಮೂಲುಡು ಫಸ್ಟ್ ಜಾಗ ಮಲ್ತೊಂಬೆ ಸೂತ ಮೂಲ ಜಾಗ ಮೂಲುಡು ಬಬ್ಬರಿ ಬಲ್ತು ಬಕ್ಕ ಆಯ್ಗ ಉಡುಪಿಡಿ ಒಂಜಿ ಬಾರಿ ಮಲ್ಲ ಜಾಗ ಬೋಂಡು ಆಸೆ ಅಲ್ಪ ಹೆಂಗ ಉಡುಪಿಡಿ ಬಾರಿ ಮಲ್ಲ ಜಾಗ ಬೋಡು ಹಿಂಗ ಅಧಿಕಾರ ಮೆರೆಯೋಡು ಪಂಪಿನ ಆಸೆ ಪುಡಿ ಬಬ್ಬರಿ ಆ ಪೊಟ್ಟುಡು ಫಸ್ಟ್ ಬತ್ತ ಬೈಲೂರು ಮಹೇಶ ಮದಿಂದ ಭೇಟಿ ಆತಗೆ ಅಲ್ಲ ಬತ್ತ ಹಿಂಗ ಜಾಗ ಬೋಡು ದೇವಿಡ ಬತ್ತ ಕೇನಿಗೆ ಹೆಂಗ್ ಕೊಂಚ ಜಾಗ ಕೊರ್ಲೆ ಮೂಲ ಹೆಂಗ್ ಬೋಡು ಅಧಿಕಾರ ಮೆರವೆ ಮೂಲ ಜಾಗ ಕಷ್ಟಪಡಿ ಇಷ್ಟಾದ ಮಲ್ಪೆ ಭಕ್ತಿ ನೆನವಕ್ಕೆ ಮಲ್ಪೆ ಒಂದು ಜಾಗ ಬೋಟ್ ಬಂದು ಕೇನಿಗೆ ಅದಕ್ಕೆ ದೇವಿ ಬಂತಿರ್ಗೆ ಬಬ್ಬರಿಯ ನಿಕ್ಕು ಮೂಲ ಜಾಗ ಅಜ್ಜಿ ನಿಕ್ಕು ಉಡುಪಿಡಿ ಬಾರಿ ಮಲ್ಲ ಜಾಗ ಬೋಡ ಮೆರೆಯೋಡ ಉಡುಪಿಡಿ 4 ಬೀದಿ ಅನಂತೇಶ್ವರ ದೇವರ ಬ್ರಹ್ಮರಥೋತ್ಸವ ಉಂಡು. ಆ ಬ್ರಹ್ಮರಥನ ಅಡ್ಡಬಾರ್ದು ಉಂಟಲ್ಲ ಅಲ್ಲಿ ಜಾಗ ಕೊರ್ಪಿರು ಪಂದಿರಿ ಅದಕ್ಕೆ ಆ ಪೊತ್ತು ಉಡುಪಿ 4 ಬೀದಿ ಅನಂತೇಶ್ವರ ದೇವರ ಬ್ರಹ್ಮರಥೋತ್ಸವ ಉಂಟು ಬಾರಿ ಗೌಜಿ ಆ ಪೊತ್ತು ರಥನು ಬತ್ತು ಬಬ್ಬರಿ ಅಡ್ಡ ಬಾಡುವೆಗೆ ಇಟ್ಟೆಲ್ಲ ಕಲ್ಲು ರೋಲ್ ಆದಿಂಚ ಬರ್ನಾಗ ಏಂಜಿ ಕಾರ್ ಬೇಜಾರು ಮಾಡಿದ ಚೂರು ಮುಂಭಾಗ ಅಡ್ಡ ಮಾಡಿದ ಚೂ ತುಂಬು ಸ್ವಲ್ಪ ಮಿಡ್ ಪಾಯಿಂಟ್ ಉಂಟಲ್ಲ ಬಂಗಾರದ ಒಂದು ಅಂಗಡಿ ಪುರ ಉಂಟು ಕಾಜಿದಪುರ ಆ ಪಾಯಿಂಟ್ ಬರೀ ಅಡ್ಡ ಮಾಡುವೆ ಅತ್ತಲ್ಲ ತಿರ್ಗನೇ ಅತ್ತ ಅಂಚಿಂಚಿ ಫುಲ್ಲು ಶೇಖ ಪಿಂಚೆ ಅಂಗಡಿ ದರಿಗಳು ಕಾಜು ಉಂದರಿನ ಫುಲ್ಲು ಶೇಖ ಒಂದು ಉಪ್ಪುಗೆ ಆ ಪೋತ್ರಲು ಸೇರಿದ ಭಕ್ತಿ ಚೆಂಚ ದಾದ ದಾಯ ದುಂಪು ಒಬ್ಬ ಜೆಂಜಿ ಆ ಪೋತ್ರ ಮಠದ ತಂತ್ರ ಪ್ರಶ್ನೆ ಮಾಡ್ತಾರೆ ಪ್ರಶ್ನೆ ಪಟ್ಟು ಒಳಗೆ ಬಬ್ಬರಿ ವಿರುಟವಾಯಿನ ಬಬ್ಬರಿ ಸಿಗಲೆ ಕೂಡು ರತನ ಅಡ್ಡಬಾರ್ದು ಉಂಟಿ ಅಂದು ಆ ಪೋತ್ರ ದಾದ ಮಲ್ಪುಂಡು ಸ್ವಾಮೀಜಿ ದೇವಸ್ಥಾನ ಸಂಬಂಧಪಟ್ಟ ಪೂರ ಅದಕ್ಕೆ ದಾದ ಮಲ್ಪುಂಡು ಎಂಚಾವೆ ತುಂಬ ವಿಚಾರ ಎಂಚ ಅಂತ ತಿಳಿಯನಾಗ ಬಬ್ಬರಿಯ ಜಾಗೋಡು ಆಯ್ನ ನಂಬೋಡು ನೀವು ಪಂಚ ವಿಚಾರ ಬತ್ಕೊಂಡು ಆ ಪೋತ್ರ ತೆಂಕು ಬೇಟೆಡು ಜಾಗ ಬಂಡ ಜುಮಾದಿ ಆಪೆಲ್ ಅಂಡ ಕಲ್ಪುಡು ಎಂಚಿ ನಡುವು ಬಾಗುಡು ಬಬ್ಬರೆ ಸ್ಥಾನ ಕೊರ್ಪಿ ಈ ಜಾಗೋಡು ಬರ್ತದೆ ರಥ ಅಡ್ಡಬಾರ್ದು ಉಂಟು ಜಾಗ ಊಲಿ ಪ್ರಧಾನವಾದ ಕಲ್ಲುಂಟು ಬ್ರಹ್ಮರಥನ ಅಡ್ಡಬಾರ್ದು ಉಂಟಿನ ಜಾಗ ರಥೋತ್ಸವನಾಗ ಜಾಗ ಕಲ್ಲು ದಿಕ್ಕಿದೆ ಈ ರಥ ಬೀದಿದೆ ಮುಲ್ಪ ಬ್ರಹ್ಮರಥ ಇಂಚಿ ತ್ರಿಗೊಂದು ಬರ್ನಾಗ ಬ್ರಹ್ಮರಥ ಪಾಯಿಂಟ್ ಬರ್ತದ ಪೊಗ್ಗುದಿನ ಜಾಗ ಉಂಟನೆ ಜಾಗ ಐ ಕಲ್ಲು ಪಾರ್ದು ಅದಕ್ಕೆ ವಿಶೇಷವಾದ ಬಂಡರ ಬರ್ನಾಗ ಬೊಂಡ ಪಾಡು ಬರ್ರೆ ದರ್ಶನ ಮಾರಿಪುರ ಬೋರ್ನಾಗ ಭೇಟಿ ಮೂಲ ಬರ್ತದ ಬೊಂಡ ಪಾಡು ಉಂಟೆ ಜಾಗ ಕೊಂಚ ಗುರುತಾವು
ಒಂದು ಕಾಜಿ ತಂಗಡಿ ಬರ್ತದೆ ಕಾಜಿ ತಂಗಡಿ ಪೂರ ಶೇಕ್ అవుతుంది ಪೂರ ರಥ ಪಂದದು ಮಾಡ ಪೂರ ದರಿಯೊತ್ತುಂಗೆ ಅಲ್ದು ಬಕ್ಕ ಐಕೆ ತಾಳೆ ದಪ್ಪಿ ಬಕ್ಕ ಸಮರ ಮಲ್ತದೆ ಆರತಿ ಮಲ್ತದೆ ರಥ ಪಾಸ್ ಹಾಕಿ ಐಟರ್ ದುಂಬು ಜುಮಾದಿ ದಂಡು ಬೈಜೆ ದೈವಗೆ ಉಡುಪಿ ಇತ್ತು ಬಾಗೋಡು ಕಾಂತಿ ಜಿಮಾದಿ ಜಾಗ ಒಲ್ಪಲಚ್ ಕಾಂತಿ ಜಿಮಾದಿ ಒಂದು ಇತಿಹಾಸ ಬಣ್ಣ ಅಂಡ ದಂಡು ಸಾಗರ ವರ್ಪಿನ ದೈವ ಒಂದು ವಿಚಾರ ವಾತು ಇತಿಹಾಸ ಮಾತು ದೈವಪ್ಪು ಒಂದು ಕೊರಳ ಬಾಚಿನ ಪಂಡ ದಂಡು ಸಾಧನ ಊರಿಗೆ ದಂಡು ಸಾಧನ ಊರಿಗೆ ಯುದ್ಧಾಪಿನ ಭೂಮಿ ಆ ಪೊತ್ತು ಜುಮಾದಿ ಜತ್ತೊಂಬೈದಿನ ದೈವ ಅದಕ್ಕೆ ಪಂಡ ಒಂದು ಪೂರ ಕಂಡ ಗುಡ್ಡೆ ಒಪ್ಪುಂಡು ಫುಲ್ ಇತ್ತ ಸಿಟಿ ಆಗ್ತದೆ ದುಂಬ ಕಾಲದಲ್ಲಿ 100 ವರ್ಷ ಪಿರಪು ಇತ್ತ ಗುಡ್ಡೆ ಬಬ್ಬರೆ ಗುಡ್ಡೆ ಬಂದೆ ಬುದ ದುಂಬು ಸುಮಾರು ಇತಿಹಾಸ ಉಂಟು ಅಲ್ತು ಬಕ್ಕ ಮುಲ್ ಪ್ರತಿಷ್ಠೆ ಬಬ್ಬರೆ ನಮ್ಗೆ ಸೊ ಬಬ್ಬರೆ ಬರೋರು ದುಂಬು ಒಂದು ರಡ್ಡಲ ಕಲ್ಕುಟೆ ಮೂವಿ ಜಾಗ ದೈವ ಸೂಚಿನ ಕಲ್ಕುಟೆ ಮೂವಿ ಜಾಗ ಆಯ್ತು ಬಕ್ಕ ಕಾಂತಿರಿ ಜಿಮಾದಿ ಅಲ್ತು ಬಕ್ಕ ಕಾಂತಿರಿ ಜಿಮಾದಿ ಪಿಲಿಚಂಡಿಗಳ ಸೂತ ಮೂಲೋಡು ಉಡುಪಿ ಜಾಗ ಸೂತ ಜಾಗ ಉಂಟು ಬಕ್ಕ ಕೊರಗಜ್ಜನ ಕಾಟ್ಲಿ ಲಂಚಿನಿ ಕುಡ್ಲಡು ಬಕ್ಕ ಸುರು ಉಡುಪಿ ಬೈ ಜಾಗ ಮುಲ್ತ ಕುಡ್ಲಾಡ್ ಬಂಡವೋಲು ನಮ್ಮ ಕುತ್ತಾಡು ತಿರುಗುದು ಉಡುಪಿ ಬಾಗೋಡು ಬಡಕಾಯಿ ಬರ್ನಾಗ ಬಡಕಾಯಿ ಬರ್ನಾಗ ಫಸ್ಟ್ ಜಾಗ ಉಂಟು ಅವಲ ಬಾರಿ ಮಠ ಮೌಲ್ಯಗ ಪೂರ ಪೆತ್ತಗು ಆನೆಗೆ ಪೂರ ಉಪದ್ರ ಕೂಡುದು ತೋಜಿ ಬರ ಕೊರಗಜ್ಜೆ ಒಂದು ಪಂದ್ಯಕ್ಕೆ ನಂಬಿನ್ ಬಕ್ಕ ಮೂರು ಅವೊಂಜಿ ತನ್ನ ಇಮ್ಮುನ್ ತೋಪಾದು ನಮ್ಮೋಡ ಒಂಜಿ ಕಾರ್ಮಿಕ ನಂಬುಜಿ ದಾರಾಳ ಒಂಜಿ ತೋಪಾದಿ ಬರ್ತಾರೆ ಬೆಸ್ಟ್ ತಿಂತೆ ತೋಜಿ ಬರ್ತಾನೆ ದೈವ ನಮ್ಮು ಅಂಚ ದುಮ್ಮು ಪೆತ್ತೊಲೆ ಪೂರ ಬಾರಿ ಕಷ್ಟ ಕೂರ್ದು ಪೆತ್ತ ಸೈಪಿನಿ ಪನ್ನೆಗೆ ಏನು ಹಾಟ ಬುಡ್ ಹೋಯ್ನ ಪೆತ್ತ ಒಡೆ ಹೋಯ್ನಂಜಿ ಆಪ ಪ್ರಶ್ನೆ ಮುನ್ನ ಕೊರಗಜ್ಜನ ದೃಷ್ಟಿ ಅಲ್ದ ಬಕ್ ಮುಲ್ ನಂಬೋಡ್ ಬಂದ್ ಬೇಕು ಮುಲ್ ನಂಬು ಉನ್ನಪನ ಬೇಸಿಕಲಿ ಇನ್ನು ಜಾಗ ಮಠ ತಗಲ್ಲ ಮಠ ಅನಂತೇಶ್ವರ ಸಂಬಂಧ ಮಠ ಬಕ್ಕಾಯಿ ಮಠ ಬಕ್ಕಾಯಿ ಅನಂತೇಶ್ವರ ಇಲ್ಲ ಮಠ ದುಂಬಿತ್ತಿನ ದೈವ ಒಂದು ಮಠ ದುಂಬು ಬೊಕ್ಕ ಕೃಷ್ಣ ಮಠ ಅಲ್ದು ಬಕ್ಕ ಅನಂತೇಶ್ವರ ದೇವರು ಕೊರ್ನಿ ಜಾಗ ಕೃಷ್ಣ ಮಠ ಇತ್ತಲ್ಲ ಕೃಷ್ಣ ಮಠದ ಮೂಲ ಉತ್ಸವ ಅನಂತೇಶ್ವರ ದೇವರ ಬರೋಡೆ ಪಟ್ಟ ಜಾಗ ಕೊರ್ನಿ ಅಂಚದು ಅನಂತೇಶ್ವರ ದೇವರ ಸಂಬಂಧ ಪಟ್ಟಿ ಮತ್ತೆ ಎಡ್ಮ ಮಠದ ಸಂಬಂಧ ಉಂಟು ಅಧಿಕ ಹೊಡಿತೆ ಆಡಳಿತ ಮಂಡಳಿ ಪುತ್ತಿಗೆ ಮಠ ಉಂಟು ಪಂಡ ಪರ್ಯಾಯ ಉಪ್ಪುಂಡು ಮಠಪುಲು ದುಮ್ಮಂಚತ್ತು ಅವು ಬದಲಾಗ್ತದೆ ಇತ್ತೆ ಪುತ್ತಿಗೆ ಮಠ ಆಡಳಿತ ಮಂಡಳಿ ಅನಂತೇಶ್ವರ ಚಂದ್ರಮೇಲೇಶ್ವರ ಈ ದೇವಸ್ಥಾನ ಪುತ್ತಿಗೆ ಮಠ ಆಡಳಿತ ಮತ್ತೆ ಅಂಡೋಮೆಂಟ್ ಧಾರ್ಮಿಕ ತತ್ತಿಲಕ್ಕೆ ಸಂಬಂಧಪಟ್ಟಿ ಒಂದು ಧಾರ್ಮಿಕ ತತ್ತಿಲಕ್ಕೆ ಸಂಬಂಧಪಟ್ಟಿ ಅನಂತೇಶ್ವರ ದೇವಸ್ಥಾನ ಸಂಬಂಧಪಟ್ಟಿನ ದೈವಸ್ಥಾನ ಇರ್ಬೋದು ಒಂದು ದೈವಸ್ಥಾನ ಅವು ಧಾರ್ಮಿಕ ಅಂಚ ಅದೊಂದು ಆಯ್ತು ಅಂಡ ಮತ್ತೆ ಅವಳ ದತ್ತಿಲಕ್ಕೆ ಅಂಡಾಡು ಉಂಟು ಅಂಜನಿತ ಮೂಲ ದಾದ ಆವರಣ ಅಲ್ತ ಸ್ವಾಮೀಜಿ ಬರೋಡು ಸ್ವಾಮೀಜಿ ಪ್ರವಾದ ಬರ್ಪೀರು ವರ್ಷಗೊಂಜಿ ಮೂಜಿದಿಂದ ಕಾಲಾವಧಿ ಸೇವೆ ಉಂಟು ಸುರುತಿನ ಬಬ್ಬರಿನ ಸೇವೆ ಆ ಬಬ್ಬರಿ ಮತ್ತ ಊರು ಜತ್ ಪೇರು ಬಂಡ ಸ್ವೀಕಾರ ಮಾಡ್ತು ಗಡುವಾಡು ಕೂರಿಗೆ ಉಳ್ಪೇರು 4 ಗಡುಟು ಬಕ್ಕ ಫಸ್ಟಿನ ಕೋಲ ಈ ಬಕ್ಕ ರಡ್ಡಿನ ಕಾಂತಿ ಜಿಮ್ಮಾದಿ ಪಿಲಿಚಂಡಿ ಬಂಟಿ ಪಂಜೂರಿನ ಕೋಲ ರಡ್ಡಿ ದಿನ ಅವಳು ಬಂಡರ ಪೂಜು ಬತ್ತದು ರಾತ್ರಿ 1 ಗಂಟೆಗೆ ಕೋಲ ಫಸ್ಟಿನ ಪಮ್ಮದವರ್ಗ ಕೋಲ ಕಟ್ಟುದು 2ನೇ ದಿನ ಪಮ್ಮದ ವರ್ಗ 3 ದಿನ ಕಲ್ಕುಲಿನ ಕೋಲ ಬೈಕ್ ಕೊರಗಜ್ಜನ ಕೋಲ ಐಕೆ 4 ಸಮುದಾಯ ಕಟ್ಟು ಮೇನ್ ಕೋಲ ಪಂಡ ಐತೆ ಒಂದು ಕಲ್ಕುಡೆ ಬಕ್ಕ ಬೈಕ್ ಅರ್ಚಿ ಉಲ್ಲಾತಿ ಕಲ್ಕುಡೆ ಮತ್ತು ಸುರೂತ ಜಾಗ ಮೂರು ಅದು ತಂಗಡಿ ಜೊತೆ ಅದು ಇಡಕ್ಕೆ ಬಕ್ಕ ಪೋಪುಳಿಗೆ ಬಟ್ ಬಸ್ತಿಡ್ ಫಸ್ಟ್ ಬರ್ತೀನಿ ಫಸ್ಟ್ ಮೂರು ಬರ್ತೀನಿ ಮುದ್ದು ಬಕ್ಕ ತಂಗಡಿ ಸೇರೋ ಬಸ್ಸಿಗೆ ಹೋಗಿ ಬಸ್ಸಿಗ ಅವುಗಳ ಗೊತ್ತು ವಿಚಾರ ಕೃಷ್ಣ ದೇವರ ಸನ್ನಿಧಾನ ಬರ್ತದೆ ಸುರು ನೆಲೆ ಜಾಗ ಉಂಟು ಮೂಲು ಬಟ್ ಹೆಚ್ಚಿನ ಪಂಪಿನವೇ ಅದ್ರ ಬಗ್ಗೆ ತಂಗಡಿ ಜೊತೆ ಮಾಡ್ಕೊಂಡು ಮೂರು ಬಾರ್ನ ಒಂಟಿ ಕಲ್ಬಿಡಿ ಮೂರು ಬಾರ್ನ ಒಂಟಿ ಕಲ್ಬಿಡಿ ಅದ್ರ ಜೊತೆ ಅದು ವರ್ತಿ ನಡೆ ಹೋಗ್ಬೋದು ಬಸ್ಸಿಗೆ ಅವ್ರು ಪೋಯ್ ಬೊಕ್ಕ ನಮ್ಮ ಜೊತೆ ಅದು ಹೋಗ್ತದೆ ಅದನ್ನ ಫಸ್ಟ್ ಮೂಲತ ಒಂದು ಕಲ್ಕುನ ಕೋಲ ಹಾಕೊಂಡೆ ಐಟಿಡ್ ಬೊಕ್ಕ ಬೈಕ್ ಆರ್ತಿ ಕೋಲ ಅವು ಕಟ್ಲೆ ಬೈಕ್ ಆರ್ತಿಗೆ ಕೊರಗಜ್ಜಿನ ಸಪ್ರೇಟ್ ಕೋಲ ಇರ್ತಲ್ಲ ಅప్పుడు ಐತೆ ಕಟ್ಲಿದೆ ಹಾಕೊಂಡು ಕಾಲಾಜಿ ಕೋಲದಾನೆ ಕಟ್ಲೆ ಲಾಸ್ಟ್ ಕಟ್ಲೆ ಹಾಕೊಂಡು ಐಟ್ ಒಂದು ಕಲ್ಕುಡನ ಒಂದು ಅಪ್ಪಂಡ ನಮ್ಮ ಬಸ್ತಿ ಇರ್ಲ ಒಂದು ಪಿರಾಕದ ಮೂಲ ಒಂಜಿ ದೈವಲ್ಲ ಪಿರಾಕ್ ಇತಿಹಾಸ ಅನಂತೇಶ್ವರ ದೇವರ ಇತಿಹಾಸ ಇತ್ತು ಈ ದೈವ ಆತ ಇತಿಹಾಸ ಉಂಟು ಉಡುಪಿ ಬೈದ ಮಲ್ಲ ಜಾಗ ಉಂಟಿ ಅದೇ ಕೃಷ್ಣ ಮಠ ಪಿರಾಕದ ಬಂದ ನಮ್ಮ ಲೆಕ್ಕ ಪಾಡು ಇತಿಹಾಸ ಅದೇ ಒಂಜಿ ಮುಕ್ಕಲ್ ಒಂದು 200-250 ವರ್ಷ ಇತಿಹಾಸ ಪಿರದ ಮುಖ ಒಪ್ಪುದು ಜುಮಾದಿನಪುರ ಕಾಂತಿ ಜುಮಾದಿನ ಮುಖ ಒಂದು ತಿಪ್ಪುಜಿ ತುಗಿರ ಅಂಚಿನಪುರ 300 ಪಿರದಾಗ ಮುಖ ಪುರ
ಅವೇ ಬೊಕ ಒಂದು ಜಾಸ್ತಿ ನಮ್ಮ ಏನ ದುಂಬುದ ಒಂಜಿ ಉಂದೇಟೆ ಉಂಡು ಕೂಡ ಬೋರ್ಡ್ ದಾಲದಿತ್ತೆ ಬೋರ್ಡ್ ಪ್ರಚಾರ ದೈವಸ್ಥಾನ ವಾ ದೈವ ಗೊತ್ತು ಯಾನ ಮೂಲ ಪ್ರತಿ ಸಂಕ್ರಮಣಕ್ಕೂ ಕಾಂಡೆ ಒಂಜಿ ಆಚರಿ ಓಪನ್ 2 ಗಂಟೆ ಮುಟ್ಟ ಉಡುಪಿ ಪ್ರತಿ ಒಂಜಿ ಭಾಗದ ವ್ಯವಹಾರ ಮಲ್ಪುನಾಗಲು ಒಂಜಿ ಹೋಟೆಲ್ ದನಿಯ ಬತ್ ಮೂರು ಕ್ಷೇತ್ರ ಬತ್ತು ಗಂಧ ಅನ್ನು ಕೈ ಮತ್ತು ಹೋಗ್ತೀರಿ ಅದೇ ಬಾರಿ ಕಾಣಿಕ ಬೊಕ್ಕ ಎಣ್ಣಿನ ವೇಳೆ ಪಕ್ಕ ಊರ ದೈವಲು ಒಂಜಿ ಬಿಗು ದೈವಲು ಬಬ್ಬರಿಯನ್ನು ಬಾರಿ ನಂಬಿ ಬ್ರಾಹ್ಮಣ ವರ್ಗ ఒక ಕೊಂಕಣಿಸ್ ವರ್ಗ ಪುರ ಏನು ಪೂ ಕೊರ್ಪೆ ಐಕೆ ಪೂ ಪಾಂಡಯ್ಯ ಪೂ ಬಾರಿ ರಪ್ಪ ಕೈ ಅಡ್ಡ ಪೂರ ಪೂತಿತ್ತು ಪೂ ಬಾರಿ ಬಾರಿ ಇತಿಹಾಸ ಕಲ್ಲು ಒಂದು ಬಬ್ಬರಿಯನ ಉಡುಪಿ ಜಿಲ್ಲೆಡೆ ಇಂಚಿನ ಕಲ್ಲು ಒಲ್ಪಲಚ್ ಇಂಚಿನ ಕಲ್ಲು ತೂರೆ ತುಪ್ಪು ಒಂಜೇ ಕಲ್ಲು ಆ ತುದ್ದು ಉಂಡು ಬೊಕ್ಕ ಈ ವಟರೋಡು ಬಬ್ಬರಿನ ಮಿತ್ತು ವಾ ಬಿಲ್ಡಿಂಗ್ ಲ ಪೋರೆಜ್ ಈ ಜಾಗೋಡು ಈ ವಟರೋಡು ವಾ ಬಿಲ್ಡಿಂಗ್ ಲ ಮಿತ್ತು ಪೋರೆಜ್ ಬಬ್ಬರಿನ ಗುಂಡದ ಮಿತ್ತು ಪೋರೆಜ್ ಈ ಜಾಗೋಡು ಆಯ್ತು ಇತ್ತು ಪೋರೆ ದುಂಬುದ ಬಿಲ್ಡಿಂಗ್ ನಂತಲಿ ಬಬ್ಬರಿನ ಮಿತ್ತು ಹೋಯ್ತು ಅಗಲೇ ಪತ್ತಿನ ಮುಟ್ಟಿನ ಊಲಜ್ಜಿ ಬೊಕ್ಕ ಸೋತು ಬೈರಾಗಿ ಬೊಕ್ಕ ಅವೇನು ದರ್ಶನ ಕೂಡ ಕೋಲ ಮಲ್ತೀರು ಬೊಕ್ಕ ಆಂಜಾಗ ಪತ್ತಿನ ಮುಟ್ಟಿನ ಅಜ್ಜಿ ಬೊಕ್ಕ ಪಿಜಾಯ್ಬೋದು ಎವರ ಮಲ್ತೀರು ಆಗ್ಲಿ ಎಡ್ಡೆ ಇರ್ಬೇಕು ಅದೇ ಬಾರಿ ಕಾರಣಿಕ ಬೊಕ್ಕ ಮೂಲೊಂಜಿ ಚನಿಲ್ ಬರ್ಪುಂಡು ಡೈಲಿ ಕಾಂಡೆ ಒಂಜಿ 10 ಗಂಟೆ ಬರ್ತದೆ ಅಲ್ಲಿ ಬರ್ತದು ಲೈಪುದು ದೀಪದನ್ನೇ ಪರ್ದು ಹೋಗುದು ನಿತ್ಯ ಬೊಕ್ಕ ಬೈಯಾಗ ಒಂಜಿ 5 ಗಂಟೆ ಬಿಟ್ಟು ಅಡ್ಡ ಕೊಟ್ಟು ಬರ್ಪು ಈರೋಡು ಇಂಚೆ ಬರ್ತದೆ ಬೈಜಿ 10 ಗಂಟೆ ಬರ್ಪು ಅವು ಬಾರಿ ಕಾರಣಿಕ ಅಂತ ಇದು ಡೈಲಿ ಮೊಗಲ್ ಭಕ್ತರು ಏರ್ಲ ಬರ್ತಂದಲ್ಲ ಮೂಲ ಏರ್ಲ ಉಪ್ಪೇರ ಸಂಕ್ರಮಣ ವಿಶೇಷವಾದ ಪೂಜೆ ಅಪೈತನ ಮಾತ್ರ ವಾಪಡು ನಿಮ್ಮ ಕೈಲಿ ಗಂಧ ಬಡ ಹೋಗ್ಬೇಕು ಕೈ ಮುಗಿದು ಗೇಟ್ ಓಪನ್ ಮೂಲ ಬರ್ತದು ಪಾಡ್ನ ಪಂಡರತೆ ಓಡೆ ಪಾಡ್ನು ಅಲ್ಪ ಮಿತ್ತು ತಿಕ್ಕನ ಇಂಚ ಮಾಲೆ ಪಾಡ್ದು ಸೊ ಏರ್ ಬರ್ತಂದಲ್ಲ ಅಂಚ ಪೋಲಿ ಮೂಲಿತೆ ಅವುದೆಲ್ಲ ಕಟ್ಟುಪಾಡು ಮಲ್ದು ಏರ್ಲಬುದು ಎಣ್ಣೆ ಪಾಡು ದೀಪ ಕೊತ್ತೇವೆ ಬೊಕ ಕೂಲ ಪಾಡು ಅಂಚಿನ ಪದ್ಧತಿ ಮಲ್ಜಿ ಮುಟ್ಟೆ ಮಲ್ಲಿಂದ ಮಲ್ಜೆ ಕಲ್ಲದು ಇದ ಮುಟ್ಟ ಅಯ್ಯೋ ಪೂರಾಗಲ ಮೂಲ ಬೇಲೆ ಈಗ ದೀಪ ಪೂರ ಎಣ್ಣೆ ಡೈಲಿ ಕೊತ್ತವೆ ಎಲ್ಲ ಇಜ್ಜಿರಲ್ಲ ಅಂತ ಪೂರಾಗಲ ಪೂರ ಪಾಡ್ವಿ ಬಬ್ಬರಿ ಬೊಕ ಅವನ ಒಂದು ಅಂಚ ಕಟ್ಟುಪಾಡು ಮುಟ್ಟೆ ಬಲ್ಲಿ ಬಂದ ಮಲ್ಜಿದ ಮುಟ್ಟ ಅಲ್ಲೊಂಜಿ ಇಂಚಿನ ಕಲ್ಲು ತಿಕ್ಕುಜಿ ಪಿರಾಕ್ಲಿ ಈ ಬಬ್ಬರಿನ ಇಡೀ ಇಂದು ಕಡಿಯಾಲಿ ಮುಟ್ಟ ಸಂಬಂಧ ಉಂಟು ಬಬ್ಬರಿ ಕಡಿಯಾಲಿ ಅಂಚಿ ಪೂರ ಬರ್ಪು ಸಂಬಂಧ ಇಡೀ ಈ ಮಾಗನೆ ಬರ್ಪು ಬೊಕ್ಕ ಅಂಚಿನ ಕಲ್ಲು ತಿಕ್ಕುಜಿ ತಿವಿರಿ ಒಳ್ಳೆ ಇತ್ತೆ ಪೂರ ಕಲ್ಲಿತೆ ಬೆತೆ ಟೈಪ್ ಬರ್ಪು ಕಲ್ಲು ವಾಟರ್ ಶೇಮ್ ಅಲ್ಲಿ ಬರ್ಪು ಇಂಚಿನ ಆಯದ ಕಲ್ಲು ಮಿಷಿನ್ ಕಟ್ಟಿಂಗ್ ಕೈಟ್ ಮಲ್ದಿ ಬಾರಿ ಪೂರ್ಲು ಒಂಜೇ ಕಲ್ಲು ಉಂಟು ಪೂರ ಒಂದು ನಮ್ಮ ಬೊಕ್ಕ ಈ ಗಟ್ಟಿ ಪ್ರಧಾನ ಗಟ್ಟಿ ಕೋಲದಲ್ಲಿ ಗಟ್ಟಿ ಮಲ್ಪಿ ಮಾಯದಲ್ಲಿ ಗಟ್ಟಿ ಮಲ್ಪಿ ಉಂಟು ಮೂಜಿ ಕೊಡಿಲೆ ಬೈತ ಒಂಜಿ ಮೂಟೆ ಮಲ್ತದು ಐಕ್ ಗಟ್ಟಿ ಅಡ್ಡೆ ಪತ್ತದ ಐಕ್ ತೂ ಪತ್ತದು ಗಟ್ಟಿ ಮಲ್ಪೋಡು ಗಂಜೆ ಎದುರು ವಿಶೇಷವಾದ ಕ್ರಮ ಬ್ಯಾತಿಗೆ ಕೆಲವು ತೊಂದ್ರೆ ಮಲ್ಪೀರು ಕೆಲವದಕ್ಕೆ ಬೈಟೆ ಮಲ್ಪೀರು ನಮ್ಮ ವಿಶೇಷವಾದ ಜವೇ ಪದ್ಧತಿ ಯಾವಾಗ ಮೂಜಿ ಗಟ್ಟಿ ಮಲ್ಪೀರು ಬಬ್ಬರಿ ಪ್ರಧಾನ ಅವೇ ಪ್ರಧಾನ ಬಬ್ಬರಿ ಸೇವೆ ಗಟ್ಟಿ ಸೇವೆ ಮೂಲ ಕಲ್ಲು ಕೊರಗಜ್ಜನ ಒಂದು ಬಲಿಕ ಒಂದು ಆಯದ ಕಲ್ಲು ಪ್ರಧಾನವಾದ ಇಂಚಿನ ಉಂಟು ಬಾ ಗುಡಿ ಈತಿದೆ ಸುರುತ ಜಾಗ ಉಡುಪಿಡಿ ಬಡಕಾಯಿಡೆ ಸುರುತ ಜಾಗಕ್ಕೆ ಏನ ಉಂಟು ಕೊರಗಜ್ಜನ ಬೇಟ ಟೈಮ್ ಉಡ್ಲ ಪರಕೆದ ಕೋಲಾಪುರ ಅಲ್ಲ ಪರಕೆದ ಮಲ್ಪನಾಗ ಆಯ್ತ ಕಟ್ಲಿಡೆ ಹಾಪುಡು ಪರಕೆದ ಮಲ್ಪನಾಗ ಆಯ್ತ ಕಟ್ಲಿಡೆ ಕೋಲ ಹಾಪುಡು ಕಾಲಾವಧಿ ಕೋಲವನಾಗ ಟೈಮ್ ಯೋಜ ಐತೆ ಕಟ್ಲಿ ಮಲ್ಪು ಕೋಲ ಬೊಕ್ಕ ದೊಂದಿ ಕೋಲ 3 ಸರಿ ದೊಂದಿ ಕೋಲ ಆತು ನೆಕ್ಕು ಪರಕೆ ದೊಂದಿ ಏನ ಪಂಡಲ ಪಕ್ಕ ಪರಕೆ ಪಂಡಯೋ ಬೇಲೆ ಹಾಪುನಾಗ ಮಸ್ತು ವಿಚಾರ ಉಂಡು ಆಯ್ನ ಬೇಲೆ ಪುರ ಪಂಡ್ರೆ ಪೋಂಡ ಆಡ ಕಾರಿಗ ಮಸ್ತು ಈ ಕಲ್ಲು ಬೆಸ್ ಕಾರಿಕೊಂಡು ತೈಕ್ ಮುಖ ಪರಕೆ ಬೈದ ಮುಖ ಉಂಡು ಪೀಠ ಉಂಡು ದಂಟೆ ಗಿಂಟೆ ಪ್ರತಿಯೊಂದು ಪರಕೆದ ಬೈದು ಭಕ್ತಿರ್ನ ಕೆಲಸ ಮಲ್ದಿನ ಅಂಚದ ವಿಶೇಷ ಸೇವನ ಮಾತ್ರ ದೀಪ ಆಯ್ತ ಮುಖ ಪೂರ ಏನಾರ ಭಕ್ತಿಯರ ಬರ್ತದ ಮೂಲೊಂಜಿ ಕೋಲದ ಸೇವೆ ಕೊರೋಡು ಎಂಕಲೆ ಮುಲ್ ಕೇಂದ್ರ ಆಯ್ತ ಒಂಜಿ ಕಾಸ್ಟ್ ಆಯ್ತ ಮತ್ತೆ ದೇಪಂಡ ಮಿನಿಮಮ್ ಒಂಜಿ 50,000 ಕೋಲ ಹಾಪುನೆ ಬಕ್ಕ ಗ್ರ್ಯಾಂಡ್ ಮಲ್ತ 1 ಲಕ್ಷ 2 ಲಕ್ಷ ಅಂತ ಮಲ್ತೆನ್ ಚೆಪ್ಪು ಸಿಂಪಲ್ ಅಂತ ಕಟ್ಕಟ್ಲಿ 50,000 ಲೈ అవే సింపుల్ డైవర్స్ ఒక ఇంకా అగిల్ సేవ మారిదాని అగిల్ సేవ మారిదాని కోల్దని అగిల్ సేవ విశేషವಾದ ಬಾರಿ ಪೊರ್ಲು ಆಯ್ಡುಂಡ ಕಲ್ಲು ఒక ಎಣ್ಣೆ ಬೇಲೆ ಹಾಪುಡು ಇದೇ ಒಂದು ಡೆಲಿವರಿ ಆಸ್ಪತ್ರೆ ಉಂಟು ಡೆಲಿವರಿ ಆಸ್ಪತ್ರೆ ಕೆಲವು ಬಾಲೆ ಅಂಚಿಂಚ ಕೈ ಮುಗಿದು ಪೋಂಡ ಸೇವಾದು ಬಾಲೆ ಬೈದಿನ ಉಂಟು ಕೈ ಮುಗಿದು ಪೋಂಡ ನೆಕ್ಕು ನೇರ ಸಂಬಂಧ ಡೆಲಿವರಿ ಆಸ್ಪತ್ರೆ
ಅಲ್ಲಿ ಏನು ಪ್ರಾಬ್ಲಮ್ ನಮ್ಗೆ ಕೈ ಮುಗಿದು ಕೊಂಡಾಗ ಡೆಲಿವರಿ ಗೌರ್ಮೆಂಟ್ ಆಸ್ಪತ್ರೆ ಆ ಡೆಲಿವರಿ ಏನೋ ಪ್ರಾಬ್ಲಮ್ ಆದಾಗ ಡೆಲಿವರಿ ಕೈ ಮುಗಿ ಕೊಂಡಾಗ ಡೆಲಿವರಿ ಪ್ರಾಬ್ಲಮ್ ಕೊಂದೆ ದುಮ್ಮು నుంచి ఒక మూల గడువాడు మూలు వాళ్ళు దళిత ఆసుపత్రి మూల ఆసుపత్రి గాంధీ ఒక మిత్ర ఆసుపత్రి ಪುರ ಸೈತಿನ ಪ್ರಯತ್ನ ಪುರ ಮೂಲೆ ವರೆಗೆ ಈ ಗಡುವಾಡು ಗಡು ಈ ಬಬ್ಬರಿಗೆ ಬರ್ತದೆ ಈ ದೇವಸ್ಥಾನ ಗಡುವಾಡು ಆಗ್ತದೆ ಅದಕ್ಕೆ ಈ ದೇವಸ್ಥಾನ ಆಗ್ತದೆ ಮಕ್ಕಳು ಮೂಲ ತಾರಾಯಿ ಮಾಲ್ತು ಪೇತ ಕೊಡಬಹುದು ಅಂಚೆ ಕಟ್ಲೆ ಉಂಡು ಮೂಲ ಮಣಿಪಾಡ ಅಂಡ ನಮ್ಮ ಕೂಡುಗಟ್ಟು ಪಿಲಿಚಂಡಿ ಬರ್ತದೆ ಕಡಿಯಲ್ಲಿ ನಮ್ಮ ಕೂಡುಗಟ್ಟು ನಮ್ಮ ಕೂಡುಗಟ್ಟು ಕಡಿಯಲ್ಲಿ ಪಿಲಿಚಂಡಿ ದೇವಸ್ಥಾನ ಬರ್ತದೆ ಅಲ್ಲಿ ಪೇತ ತಂಬೋಡು KMC ನಮ್ಮ ಅಂಡ ಬಕ್ಕ ಅಜ್ಜಗಾಡ ಅಂಡ ಕಪ್ಪೆಟ್ಟು ಪಿಲಿಚಂಡಿ ಉಡುಪಿ ಸಿಟಿ ಬಂಡ ಅಂಚಿನ ನೆಲ್ಲಿಕಟ್ಟೆ ಬರಬಹುದು ಆದರ್ಶ ಆಸ್ಪತ್ರೆ ನೆಲ್ಲಿಕಟ್ಟೆ ಲಲಿತ್ ಗಾಂಧಿ ಆಸ್ಪತ್ರೆ ಪಕ್ಕ ಮೂಲ ಮಿತ್ರ ಆಸ್ಪತ್ರೆ ಪುರ ಈ ದೈವಸ್ಥಾನ ಬರಬಹುದು ಡೆಲಿವರಿ ಆಸ್ಪತ್ರೆ ಪುರ ತೀರ್ದು ಬೋರ್ಡಲ್ಲ ಅದನ್ನ ಆತ್ಮ ಒಂದು ದೈವದ ಕೈ ಕೋಲೋಡ ದೈವ ದರ್ಶನ ಬರ್ತದೆ ಇಲ್ಲದ ಪಂಜುರ್ಲಿ ಸೇರ್ಪಂಡು ಅಂಚೆ ಕಟ್ಲು ಮೂಲ 19 ಪೇತ 10 ಬುಡ್ಡು ಬರ್ಪೆ ಮೂಲ ಬೇತೆ ಗಡುವಾಡ ಪೂರ ಪೇತ ಬುಡ್ಡು ಬರ್ಪೆ ಮೂಲ ಬುಡ್ಡು ಬರ್ಪು ದೈವ ಅವತ್ತ ಮೂಲ ಬತ್ತದ ಅವೇನ್ ಮಲ್ಪವನ ಅಂಡಲ ಮೂಲ ಏರೇನ ಎಂಚ ಕಾಂಟ್ಯಾಕ್ಟ್ ಮೂಲ ಎಂಕ ಮತ್ತೆ ಏನ ಪಾತ್ರ ಮೂಲ ಕೈತಲ್ಲ ವರರಾಜುಲಿ ಬೀಳಂಗ ಆಡ ಪಂಡಲ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಮಕ್ಕ ದರ ಸಮಸ್ಯೆ ಊರ್ ಸೇವೆ ಅಲ್ಲ ಮಲ್ಪೋಲಿ ಹಿಂಜ ಮಾಡಲ ಓಲ ಪೂತ ಭಜನ ದರ್ಶನ ಮಲ್ಲ ಬಜೆಟ್ ಅಲ್ಲ ಸಿಂಪಲ್ ಪೊರ್ಲ ಕಟ್ಲೆಡ ಒಂದು ಕಾಂತಿರಿ ಜಿಮ್ಮದಿ ಪಿಲಿಚಂಡಿ ಬಂಟೆ ಮಕ್ಕ ವರಮೋಟಿ ಪಂಜುರಿ ಇನ್ನು ಪ್ರಸ್ತುತ ಜೀರ್ಣೋದ್ಧಾರ ಹಾಪುಣ ಒಂಚೆ ಒಂಜಿ ಆದಿಯಲ್ಲಿ ತಿಂಗಳು ಜೀರ್ಣೋದ್ಧಾರ ಒಂದು ಪಂಡ ಇಂದು ಕಾಂತೇರಿ ಜಿಮ್ಮ ಇದ್ದ ಮಾತ್ರನೇ ಪೂರ ದೈವಸ್ಥಾನ ಪೂರ ಇಡೀ ಡೆಮೊಲಿಷನ್ ಆದ್ರೆ ಜೀರ್ಣೋದ್ಧಾರ ಹಾಪುದು ಬಾರಿ ಪೂರ್ಣ ಸುಮಾರು ವರ್ಷ ಒಂಜಿ ಕಮ್ಮಿ ಇಲ್ಲ 40 ವರ್ಷ ಅವರ ಜೀರ್ಣೋದ್ಧಾರ ಮಿತ್ತು ಮಾಡ್ಬ ಮಲ್ಪುದು ಜೀರ್ಣೋದ್ಧಾರ ಹಾಪುದು ಸದ್ದ ಅಪಗ ಅವರ ಜೀರ್ಣೋದ್ಧಾರ 40 ವರ್ಷ ತುಂಬ ಅಜ್ಜಪ್ಪನಾಗ ಆತಿ 40 ವರ್ಷ ದುಂಬು ಐಟರ್ ಪಕ್ಕ ಒಂದು ಆತು ಜಗಪುರ ದುಂಬುದನೆ ಕಲ್ಲು ಪೂರ ಆಯಲಂಚಿ ದುಂಬುದನೆ ಪೂರ ಬಿಡಿತ ಪೂರ ಬಾರಿ ಪೂರದ ಆಯ ಉಂಟು ದೈವಸ್ಥಾನ ಅವಿತ ಈಗ ದುಂಬು ಕೊನತರ ಜೀರ್ಣೋದ್ಧಾರದ ನೋಡಿ ಮಾಟ ಊರು ಸೇರಿ ಜೀವ ಮಲ್ಪುಂದ ನಾನು ಮಾಡಿ ತೀರ್ಮಾನ ಮಲ್ಪೊಂಡ ಕೋಲದಲ್ಲಿ ಜಮಾದಿನ ಅನುಗ್ರಹ ವಾಕ್ಯ ಪುರಾಣ ಅದಕ್ಕೆ ಊರುಲ ದೈವಸ್ಥಾನ ಆಡಳಿತ ಮಂಡಳಿ ಕಮಿಟಿ ಸೇರಿ ಮಲ್ಪುಂದ ಅದಕ್ಕೆ ಪರವಾದ ಭಕ್ತಿ ಸಾಕಾರ ಮಲ್ಪಿ ಬಂತೀರಿ ಅಂಚ ಅದು ಬಾರಿ ಆಯದ ಜಾಗ ಒಂದು ಮಸ್ತ್ ಇತಿಹಾಸ ಉಂಟು ಬಕ್ಕ ಮೂಲೊಂಜಿ ದರ್ಶನ ಬಬ್ಬರಿಯಾಗ ಮಡಿವಾಳ ಸಮುದಾಯ ಸಿರಿಗರ ಸಮುದಾಯ ಉಂಟು ದರ್ಶನ ಬಕ್ಕ ಆಂತೇಜಿ ಮಾತಿ ನಾಲ್ ಸಮುದಾಯ ಉಂಟು ಬಿಲ್ಲಾ ಸಮುದಾಯ ಬಕ್ಕ ಸೇರಿಗರ ಸಮುದಾಯ ಬಕ್ಕ ಮಡಿವಾಳ ಸಮುದಾಯ ಮೂಜಿ ಸಮುದಾಯ ಉಂಟು ಪ್ರಸ್ತುತ ದಿನ ಅದು ಐಕ್ ಮಡಿವಾಳ ಸಮುದಾಯ ಸೇರಿಗರ ಸಮುದಾಯ ಬಬ್ಬರಿಯಾಗ ಅವು ಮನೆ ಮಂಚ ಅವೇನು ಹೊಸತ್ತು ಮಲ್ಪದೆ ಅವು ಇಂಚಪ್ಪ ದುಂಬು ಒಂಜಿ 150 ವರ್ಷ ಪಿಲ್ಲದ ಮಂಚ ಎತ್ತದು ಬಾರಿ ಪರಕಿತ್ತು ಅವು ಕೈತ ಕಾರಪುರ ಅಂತ ಸರಿತುಜಿ ಮುಖಪುರ ಜೀವನ ಬೂಡೆ ಬಲಿ ಬಂದು ಇಂಕ್ಲೋನಿ ಅವತ್ತು ಭಕ್ತಿ ಬತ್ತು ಮೂರ್ತ ದಾರ್ವ ಲೆಕ್ಕೊಂಡು ಮಲ್ಪೆ ಮಂಚ ಹೊಸ ಮಂಚ ಮಿಡ್ಲಿಡ್ ಉಂಡದೆ ಅವು ದೈವದ ಮುಖದೇವಿಯರಿಗೆ ಅವು ಗುಜ್ಜಂಟಿ ಮಿಟ್ಟಿ ಗುಜ್ಜಿ ದೈವದ ಗುಜ್ಜಿ ಅಂತೀರ ಅವು ಜುಮ್ಮಾ ದಿನ ಮುಖ ಇಟ್ಟು ಕುಲ್ಲಡಾಂಡ ಐ ಡೀದು ಕುಲ್ಲ ಉಂಡು ಇಜ್ಜಿನ ಅಂಚಿನ ಬೂಡು ಉಂಡು ಇಜ್ಜಿನ ಸಪೋರ್ಟ್ ಇಜ್ಜಿದ ಐಕ್ ಬಾರಿ ಕಲೆ ಉಂಡು ಐಕ್ಲ ಆ ಗುಜ್ಜಿಡ್ಲ ಪ್ರಧಾನ ಮಸ್ತ್ ಕಲೆ ಉಂಡು ಕೆಲ ಗೊತ್ತಿಟ್ಟ ಹೊಸ ಮಂಚ ಚೇಂಜ್ ಮಾಡ್ಬಿಡ್ತೀನಿ ಹಿಂಗೆ ಚೇಂಜ್ ಮಾಡ್ಬಿಡ್ತೀನಿ ತುಂಬ ಪರತೆ ಉಂಟು ಗುಜ್ಜಿ ಐಕೆ ಪಾಲಿಶ್ ಮಾಡ್ತೀನಿ ಐಕೆ ಪಾಲಿಶ್ ಮಾಡ್ತೀನಿ ಮಾತ್ರ ಐಕೆ ಅವು ಚೇಂಜ್ ಮಾಡ್ತೀನಿ ಇಂಕಲ್ ಕಾಂತೇರಿ ಜುಮಾದಿ ಅವು ಗುಂಡ ಮೂಲ ನಮತ ಒಂದು ಪೂರ ಆಯದ ಚಪ್ಪ ಒಂದು ಸ್ವಾಗತ ಗೋಪುರ ಅನ್ಪೇರು ಅಂತ ಐತ ದುಂಬುದ ಎಂಚ ಆಯ ಉಂಡು ಅವೇ ಆಯ ಉಂಡು ಮಸ್ತ್ ಚಿಕ್ಕುಜಿರಿ ದೈವಸ್ಥಾನ ಪರ ಒಂಜಿ ಒಂಜಿ ಕಂಗುಟ್ಟು ಹೊಸದ ಮಲ್ದಿರು ಬಾರಿ ಪುರ್ಲು ಮಲ್ದಿರು ಅಂಚಿನ ಒಂದು ಎಂಟ್ರೆನ್ಸ್ ಜೈವದ ಅಂಗನ ಒಲೆ ಬರೋಣ ಹೆಂಗ ಒಂದು ಸ್ವಲ್ಪ ಒಪ್ಪುಜಿ ಅಂಚಿನ ದೈವಸ್ಥಾನ ಉಪ್ಪು ದುಂಬುದ ಇತಿಹಾಸ ಉಪ್ಪು ದೈವಸ್ಥಾನ ಮಾತ್ರ ಅಂಚಿನ ಶಿರ್ಬೋಡು ಉಂಡು ಶಿರ್ಬೋಡು ಯಾರಂದ ಏನ ನೇರ್ಮಡು ಉಂಟು ಇಂಚ ಮಲ್ಲ ಚಾವಡಿ ಪೊಗ್ಗನ ನೀವು ಒಂದು ಇಂಚ ಇತಿಹಾಸ ಉಪ್ಪ ದೈವಸ್ಥಾನ ಮಾತ್ರ ದಿಕ್ಕಿರಿ ಜೀರ್ಣೋದ್ಧಾರವನ್ನು ಪೂರ ಡೆಮೊಲಿಷ್ ಹಾಪುಡು ಬಕ್ಕ ಇಂಚಿನ ಬರ್ಪು ಚಪ್ಪಲ್ಲ ಬರ್ಪುಡು ಮುಡೈ ಗೋಣಿ ಮರ ಅಶ್ವತ್ಥ ಮರ ಬಕ್ಕ ಪುಂಡ ಲವ್ ಮರ ಇತಿಹಾಸ ಉಪ್ಪನ ಮರ ನೆತ್ತ ಬರ್ಕೊಂಡು
ಕೋಲ ಯಾಪ ಆಪಿನಿ ಮೂಲು ಕೋಲ ಉಪಾಯ ಪಂಟೇಜ್ ಒಂಜಿ ಆಂಡ ಮಾರ್ಚ್ ಡಾಪು ಒಂಜಿ ಏಪ್ರಿಲ್ ಡಾಪು ನೀ 3 ತಿಂಗಳು ಕೋಲ ಇಂಚೆನೆ ದಿನ ಬಂದಕ್ಕೆ ಫಿಕ್ಸ್ ಇಜ್ಜಿ ದಿ ಲೆಕ್ಕ ನಮ್ಮ ಅನುಕೂಲ ತಕ್ಕ ದಿ ಲೆಕ್ಕ ಬೊಕ್ಕ ಆಟೆಗ್ ಸೋನಪುರ ಕೋಲ ಗಜ್ಜೆ ಬೇರೆ ಕೋಲ ಪುರ ಹಾಕು ಕಲ್ಪುರ ಪ್ರತ್ಯೇಕ ಮೂಲ ಪಂಡ ದೈವ 9 ದೈವರು ಪ್ರತ್ಯೇಕ ಬೇರೆ ಬಾದು ಒಂಜಿನ ದೈವ ಇದು ಪರಕೆ ಬನ್ನೋಲಿ ಕಲ್ಪುಡಗಿನ ಬೇಲೆವನ ಪರಕೆ ಕಲ್ಪುಡ ಪರಕೆ ಮಣ್ಣ ಕಲ್ಪುಡ ಪ್ರತ್ಯೇಕ ಕೋಲ ಅನ್ಪೋಲಿ ಬೇತಲ ಅಂಚದು ಪೂರೈಗಳು ಕೋಲ ಅನ್ಪೋಡಿ ಬೇತೆ ಬೇತೆನೆ ಮೂಲ ಪಂಡ ಇತ್ತೆ ಜುಮಾದಿ ವಿಲಯ ಮಲ್ಪುಡ ನಾವು ಐನ್ ದೈವ ಒಟ್ಟದು ಮಾತ್ರ ಮಲ್ಪುಡು ಬಂಡರ ಬಚ್ಚಿ ಜುಮಾದಿ ಒಂಜಿ ವಿಲಯದ ಒಂಜಿ ದೈವ ಮಾತ್ರ ಬೇರೆ ಅಬ್ಜಿ ಪೂರ ಬರೋದು ಬಬ್ಬರಿಗೆ ಒಂಜಿ ದೈವ ಮಲ್ಪೋಲಿ ಮೂಲ ಅಪಿದೆ ಕೊಡಗಜ್ಜೆ ಮಲ್ಪೋಲಿ ಕಲ್ಪುಡ ಮಲ್ಪೋಲಿ ಮತ್ತೆ ಕಲ್ಕುಡ ಅಂತ ಬೈಕಾಡ್ತಿಲ್ಲ ಕೂಡ ಕಲ್ಕುಡ ಮಾತ್ರ ಪರಕೆ ಕಲ್ಕುಡ ಮಾತ್ರ ಕಲ್ಕುಡ ಬಂಡ ಕಲ್ಕುಡ ಮಾತ್ರ ಅಂಚದ ಒಂಜಿ ಮೂಲು ಸಮಸ್ಯೆ ಇಜ್ಜಿ ರೇಗ್ಲು ಒರ್ಮದೈಲ ಮಲ್ಪುಡು ಬಂದು ಜಯ ಪರಕೆ ಒರ್ಮದೈಲ ಮಲ್ಪುಡು ಮೂಲ ಅಂಚೆ ಹಚ್ಚಿದೆ ಮತ್ತೆ ಪರಕೆ ಪನ್ನಂಚೆ ವಾದ ಪನ್ಪರ ಐತೆ ಮೈತ್ ಪುರುಳಿ ಸೇವೆ ಮೂರು ವರ್ಷ ಕೆಲವು ಪರಕೆದ ಕೋಲ ಇಂಚ ಮಸ್ತ್ ಬೇಲೆ ಉಂಡು ಇದು ಪ್ರತಿನಿತ್ಯ ದುಂಬು ಆಚೆ ಪ್ರಚದ ವಿಚಾರ ಗೊತ್ತಿದ್ದ ಐವತ್ತು ಉಂಡು ಬಂದು ಎಲ್ಲ ಗೊತ್ತಿದ್ದ ಪ್ಲಸ್ ಆರ್ಟಿಕಲ್ ಬೇತೆ ನ್ಯೂಸ್ ಪೂರ ಬರೆ ಪೋದು ಒಂದ್ ಜನಕ್ಲೆ ಪೂರ ಮುಲ್ತಗಲೇ ಗೊತ್ತಿದ್ದು ಇಂಚಿದ ಪೂರ ಯಾವ ಮೂರು ಜಾಗ ದೈವಸ್ಥಾನ ಉಂಡು ಅದೇ ಪ್ರಶ್ನೆ ಚಿಂತೆ ತೋಜಿ ಬತ್ತಿ ಬಕ್ಕ ಮುಗಿತ ಅಂಗಡಿ ಉಂಟು ಮಸ್ತ್ ಬಾರ್ ಅಂಗಡಿ ಬಂಗಲ್ಲ ಅದೇ ಗೊತ್ತು ಪೂಜಿ ಅದ್ರ ಪ್ರಶ್ನೆ ತೋಜಿ ಬಕ್ಕ ಇಂಚಿನ ದೈವಸ್ಥಾನ ಸಂಬಂಧಪಟ್ಟ ಪೋಲೆ ಬನ್ನಿ ಬೇಕಾಗ್ಲಿ ಬರ್ಬಿಡಿ ಬಾರಿ ಮೂರು ಜ್ವಾಲ್ ಕಸ್ತಗ್ಲ ಭೀಮಗಲು ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಮಸ್ತ್ ನಂಬಿ ಬಾರಿ ಈ ಕಲ್ಪಂದರ್ಲು ಬಾರಿ ನಂಬಿ ಮಸ್ತ್ ದೈವ ಬೋಡಾಪಿನ ಮಲ್ತು ಬರ್ತೀವಿ ಕಲ್ಪನ ಸರ್ ಬಾರಿ ನಂಬಿ ಇದು ಮಸ್ತ್ ಕ್ಷೇತ್ರ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಬಳಿಯ ವುಡ್ಲ್ಯಾಂಡ್ಸ್ ನಿಯರ್ ಲೊಕೇಶನ್ ಮೈಸೂರು ಸ್ಟೀಲ್ ಇದನ್ನ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಬಬ್ಬರಿ ಕಟ್ಟೆ ಗೊತ್ತಾಗ ತೆಂಕುಪೇಟೆ ಬಂದ ಆಗ್ತಿರಲ್ಲ ಪಾಯಿಂಟ್ ಗೊತ್ತಾಗಿದೆ ಮೈನಿದೆ ಪುದ ತೆಂಕುಪೇಟೆ ಬಬ್ಬರಿ ಕಟ್ಟೆ ಬಂದು ಆಂಡ ಎಂಕಲ್ ಪಾಡ್ನ ಅರ್ಥ ಆಪಜಿ ಪರೋಡ ಈಗ ಎಂಕಲ್ ನಿಯರ್ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಇಂದ ಪವರ್ ಅದ ಲೊಕೇಶನ್ ಅರ್ಥ ಮುಖ ಉಲೈ ನಾಡು ಗೊತ್ತಾಪಜಿ ಉಲೈ ಒಂದು ಬೋರ್ಡ್ ಲಾಜ್ ಎದುರು ಗೊತ್ತಾಪಜಿ ಉಲ್ಲ ಉಂಟಂದ ಇತ್ತೆ ಫಸ್ಟ್ ಗೊತ್ತಾಪು ಪೂರ ಕೂತಿರ್ತೆ ಪೂರ ಫೋನಾಗ ಅಂಜಿ ನಮ್ಮ ಆರ್ಟಿಕಲ್ ಬರೀ ಕೂತು ಬರಲಿ ಮಸ್ತ್ ಬರಲಿ ಇತಿಹಾಸ ಪೂರ ಜಾಗ ಮುಲಿ ಎರೇ ಬತ್ತು ಕೈ ಮುಗಿ ಪೋಂಡ ಗಂಧ ಕೈ ಮುಗಿ ಪೋಂಡ ಬೇಲೆ ಅಂಡ ಆಟೊಂಜಿ ಏನು ಭಕ್ತಿ ಕೈ ಮುಗಿರತ್ತ ಏದ ಪೂಜೆ ಕೊಂಡು ಬಂದಿಚ್ಚಿ ಈ ಭಕ್ತಿ ಬತ್ತು ಕೈ ಮುಗಿ ಅಡ್ಡ ಬೂರಿ ಎಡ ನಿಕನ ಒಂಜಿ ವಾರ್ಡ್ ಬೇಲೆ ಉಂಡು ಒಂಜಿ ಜಿಂಡು ಬೇಲೆ ಉಂಡು ಭಕ್ತಿ ಪ್ರಧಾನ ಮೂಲು ಇದೆ ಮುಕ್ಕಾಲಿ ಗಂಧ ಕೂತು ಎಡ್ಡೆ ಬಂದಲ್ಲ ಆಯ ಭಕ್ತಿ ಬತ್ತ ಅಡ್ಡ ಬೋದು ಗಂಧ ಪಾಡಿ ಎಡ ಎಡ್ಡೆ ಹಾಕಿ ಎತ್ತು ಕೈ ಭಕ್ತಿ ಮಲ್ಪಿದ ಇವನು ಎಡ್ಡೆ ಹಾಕಿ ಜನಕ್ಕೂ ಏರ್ಲವರ್ ಮೂಲ ಬಾತದ ಒಂಜಿ ಪ್ರಸ್ತುತ ಇರುದು ಒಂಜಿ 2 ವರ್ಷ ಒಂಜಿ ಬ್ಯಾಂಗ್ಳೂರ್ದ ಪಾರ್ಟಿ ಬ್ಯಾಂಗ್ಳೂರ್ ಪಂಡಲ ಕೋರ್ಟ್ ಒಂಜಿ 5 ವರ್ಷ ಮಿತ್ತು ಕೇಸ್ ಇತ್ತು ಜಾಗದ ಆಯ್ನೆ ಜಾಗಲೆ ಉಲ್ಲ ಆಯ್ನೆ ಜಾಗಲೆ ಒಂಜಿ ಎಂಕದ ಸೋಶಿಯಲ್ ಮೀಡಿಯಾ ಫೋಟೋ ಒಂದು ತೂದು ನಂಬರ್ ಗೆತ್ತದು ಫಾರ್ಮ್ ಅಲ್ತೀರಿ ಎಂಕದ ಇಂಚ ಸಮಸ್ಯೆ ಉಂಡು ಮಾರ ಇಂಚ ಉಟ್ಟಿ ಒಲ್ಪ ಉಂಡು ಈಗ ಕೊರಗಜ್ಜೆ ಉಂಟು ನೈಟ್ ಬರ್ಪ ಬಂಡಿರು ಮುಕ್ಕ ಎಂಕ್ಲು ಯಾನ ಒಂಜಿ ಸಂಕ್ರಮಣ ಬರೆ ಬಂಡೆ ಸಂಕ್ರಮಣ ಬತ್ತ ಗಂಧ ಬತ್ತೋಯ್ರು ಕೋರ್ಟ್ ಕೇಸ್ ಅವನಾಗ ಒಂಜಿ ಪಲ ಬತ್ತಿನ ಅಡ್ಡೆ ದಿನಕ್ಕೂ ಎಲ್ಲ ಗಂಧ ಬತ್ತೋತೀರಿ ಕೋರ್ಟ್ ಗಂಧ ಬತ್ತೋತೀರಿ ಕೋರ್ಟ್ ಜಡ್ಜ್ಮೆಂಟ್ ಮೊದಲಿಗೆ 5 ವರ್ಷ ಜಡ್ಜ್ಮೆಂಟ್ ಜಡ್ಜ್ಮೆಂಟ್ ಆಗ್ಲಿಕ್ಕೆ ನೆಕ್ಸ್ಟ್ ಮಗೆ ಪಾಯಿಂಟ್ ಉಂಟು ಫಾಲೋವರ್ ಬಂತೀರಿ ಕೊರಗಜ್ಜೆ ಪರಕೆ ಬಂತೀರಿ ಕೊಪ್ಪೆ ಅಂತೀರಿ ಆಡಾಗ್ಲಿ ನಂಬಿಕೆ ಬತ್ತು ಒಳ್ಳೆ ಆತಿದ್ದಾಗ್ಲಿ ಅದ್ರ ಈ ತೂಯಿನ ಕೊರಗಜ್ಜೆ ಮಲ್ತು ಕೊರ್ಪಿನ ನಂಬಿಕೆ ಆಗಲಿ ಪ್ಲಸ್ ತೂವನ ಕಲಿಗೆ ಕೊರಗಜ್ಜಿನ ಪುದ್ರ ಮಸ್ತು ಅದೇ ಅಂಚೆ ಅದು ಕೊರಗಜ್ಜಿನಾಗಲಿ ಗೊತ್ತಾಜಿ ಒಡೆ ಫೋನ್ ಗೊತ್ತಾಜಿ ನಂಬರ್ ಕರೆಕ್ಟ್ ಟಿಕ್ಕಿತ್ತು ಈ ಒಂಜಿ ಕಾಲ್ ವಿಡಿಯೋ ಬತ್ತು ಐಟ್ ನಂಬರ್ ತೆರಬಹುದು ಕಾಲ್ ಮಲ್ತೀವಿ ಅಂಚೆ ಅದು ಅಂಚೆ ಮಸ್ತ್ ಜನರು ಕೆಲವೊಂಜಿ ನರ್ಸ್ ಇರ್ತೀವಿ ನರ್ಸ್ ಅದು KMC ವರ್ಕ್ ಮಾಡಿ ಹೋಗ್ತೀವಿ KMC ಬುದ್ದು ಒಂಜಿ ವರ್ಷ ಬುಡಿ ಬೇಲೆ ಹಾಕೊಂಡು ಬೇಲೆ ಆಜಾಗಲಿ ಕಲ್ಪುಡ ಗಂಧಗೆ ತಗೋಯ್ರಿ ಇಂಚೆ ಜಾಪುಂಡು ಬೇಲೆ ಇದು ಪೋಲೆ ಅಂತ ಮಸ್ತ್ ಬಂಗತ್ತು ವಿಸಾ ಕೊಟ್ಟು ದುಡ್ಡು ಕೊಡ್ತೀವಿ ದುಡ್ಡು ಪನ್ಪುಲ್ಲ ವಾಪಸ್ ಲಜಿದಲ್ಲ ಅಂಚಿನ ಸಮಸ್ಯೆ ಇರ್ತೀವಿ ಅಣ್ಣ ಕಲ್ಪುಡೆ ಪನಿ ಬತ್ತ ಗಂಧ ಬತ್ತಗಾಗಲೇ ಪಾಸ್ಪೋರ್ಟ್ ಬತ್ತೊಂದು ವಿಸಾ ಬತ್ತ ಹೋಯ್ರಿ ಪಾಯಿಂಟ್ ಉಳ್ಳಿ ಅಂಚೆ ಮಸ್ತ್ ಉದಾಹರಣೆ ಕೆಲವರ ವಿಚಾರ ಬೊಕ್ಕ ಒಂಜಿ ಜನಕ್ಕೂ ಮೂಲೆ ಕ್ಷೇತ್ರದ ಗಡುವಾರ್ದು ಸಂಬಂಧಪಟ್ಟ ಇಲ್ಲಿ ಸೇರಿಗಾರ ಅದು ಆಕ್ಸಿಡೆಂಟ್ ಕಾರ್ ಒಂದು ಹೋಯ್ತು ನಡಪರೆ ಆಗುತ್ತಿದ್ದಾರೆ ಫುಲ್ ದಂಟೆ ಬತ್ತ ಹೋಗ್ತೀವಿ ಜುಮಾದಿನ ಮಾರಿಯಾಗ ಜುಮಾದಿ ಬತ್ತ ಕೇಂದ್ರಿ ಇಂಚೆ ಆತಂದು ಕಾರ್ ಬಲಜ್ಜಿ ಬೇಳೆ ಮಲ್ಪೋಡು ದಾದ ಮಲ್ಪೋಡು ಹಾಗೆ ಜುಮಾದಿ ಬಂಡು ಕಾರ್ ಪುರ ಸರಿ ಮಲ್ದು ಬರ್ಪೆ ಇಂತ ಬರ್ಪೆ ಈಗ ಮಾರಿದಾನಿ ಜೀವಾದಿ ಕಟ್ಕೊಡು ಗಡುವಾಡಿಗೂ ಹಾಗೆ ಒಪ್ಪೀರು ಪಂಡದ 3 ತಿಂಗಳು ಅವ್ರನ್ನ ಪಂತ ಉಂಟು ಅಂಚ ಕಾರ್ ಬುಡ್ಡು ಸ್ಟಿಕ್ ಬುಡ್ಡು ಉಂಟು ಅಂಚ ಅಂಡ್ ಬೊಕ್ಕರ ಬತ್ತೀರು ಮಾರಿದಾನಿ ಪಂಡಿರಿ 7 ಕಡ್ಪುವ ಐಕ್ ಜುಮಾದಿ ಪಂಡು 7 ಕಡ್ಪ ಮಲ್ಲ ಎತ್ತು ಆರು ನಿಜ್ಜೆ ಅದರಲ್ಲಿ ಎತ್ತ ಬಲೆ ತೂಡು ಪಂಡು ಆರು ಉಂಟಂದ 7 ಬೊಟ್ಟಿ ತೂಡು ಪಂಡು ತೂ ಮತ್ತು ತುಂಡು ತುಯ್ಯರು
ದರ್ಶನ ಮಲ್ಪೆ ಸಪ್ರೇಟ್ ದರ್ಶನ ಮಲ್ಪೇರಾಗಿ ಜುಮಾದಿ ತೂಡು ಬಂಡು ಯಾನ್ ತೂದು ಇಂಕ್ ಆ ಪಂಡಿ ಬಗ್ಗೆ ತರ್ಪುಲಿ ಇಂಕ್ ಸಮಾಧಾನ ಉಂಕಿನ ಹೆಜ್ಜೆ ಬಂದು ಆಯ್ಕೆ ಪ್ರತ್ಯೇಕ ದರ್ಶನ ಮಲ್ತಿದ್ರು ನಾನು ಸೇವೆ ಗುರಿದು ಆ ಜುಮಾದಿ ತೂಡು ಅಲ್ಲ ವಾಸ್ಟಿಕ್ ಪಂದೆ ಉಂಕಿವೆ ನನ್ನ ಕರ್ಪುಲೆ ಮಲ್ಲ ಏಡು ಅಂಚೆ ಕಾರ್ಣಿಕ ಆದಿ ತಿಂಗೋಡು ಮಲ್ಲಪ್ಪನ ಕಾರ್ ಉಂಟು ಒಟ್ಟು ಜುಮಾದಿ ಮೂರು ಒಂಜಿನ ದೈವ ಒಂಜಿನ ಇತಿಹಾಸ ಉಂಟು ಅಂಚಿನ ಕಲೆ ಕಾರ್ಣಿಕಲ್ಲ ಉಂಟು ಮುಲ್ಪ ವಾ ದೈವ ತಿತ್ತು ಇತ್ತು ಒಂಜಿ ಬೆಲೆ ಪೂರ ದೈವ ಸೇದು ಮಲ್ಪು ಬೇಲೆ ಪ್ರಥಮವಾದ ವಿಜಯ್ ಅದಕ್ಕೆ ಪೂರ್ವ ಕಲ್ಪುಡೆ ಬೇಕು ಪ್ರತಿಯೊಂದು ಮುಗಿಲು ಉಂಟು ಆರ್ಡರ್ ಗ್ರೂಪ್ ಮಾತ್ರ ಬಬ್ಬರಿ ಒಂದು ಆರ್ಡರ್ ಗ್ರೂಪ್ ಗಾಲಿ ಪೋಲಿನ ಅದು ಜತ್ತು ಬೋಪುನ ಕಲ್ಪುಡೆ ಕೊರಗಜ್ಜಲ್ಲ ಬೇರೆ ಪ್ರತಿಯೊಂದು ಬೇಲೆ ಭಕ್ತಿಯನ್ನ ನಿಜ ಬಾರಿ ಒಂಜಿ ಕಾರ್ಮಿಕದ ಜಾಗ ಬರಡ್ ನಮ್ಮ ಕೂಲಿ ಒಂದು ಬರೋದು ಕೂಲಿ ಈತ ಪರತ್ ದೈವಸ್ಥಾನ ಐತಿ ಉಪ್ಪು ಬರೋದು ನೆಲ್ಲಿಕಟ್ಟೆ ತತ್ನ ಗಡ್ಡೆ ಜಾಗ ನೆಲ್ಲಿಕಟ್ಟೆ ಉಡುಪಿದ ನೆಲ್ಲಿಕಟ್ಟೆ ಒಂದು ಗಡ್ಡೆ ಅಂತೆ ಒಂಕೊಂಜ ಜೀವನದ ಪನ್ನಂಜಿ ಮೂಜಿ ದೈವಸ್ಥಾನ ಮಾತ್ರ ಒಂದು ಜೀವನದ ಪೂರ ಜೀವನದ ಆಗ್ತದೆ ನೆಲ್ಲಿಕಟ್ಟೆದಲ್ಲ ನನ್ನ ದೈವಸ್ಥಾನ ಉಡ್ಕೊಂಡು ಬಂದ ದೈವ ಮಾತ್ರ ಸಿಟಿಟವಲ ಹಿಡ್ಕೊಂಡು ಬಂದ ದೈವಸ್ಥಾನ ಮಾತ್ರ ಮಗ ಈತ ಸಿಟಿಟವಲ ಈತ ದೈವಸ್ಥಾನ ಜಾಗ ಉಪ್ಪು ಮೂರು ಮಾತ್ರ ಬೇತವಲ್ಲ ಈತ ಜಾಗ ಹಚ್ಚಿವಿ ಈತೀತ ಜಾಗ ಉಪ್ಪು ಮೂರು ಒರಂಬ ದೈವಗೂ ಕದನ ಮೂಜಿದ ಕೋಲಗಿದ್ದ ಜಾಗ ಉಂಟು ಬಟ್ ಇದೆಲ್ಲ ಜೀರ್ಣೋದ್ಧಾರ ಇತ್ತ ಒಂಚೂರು ಏನೆನ್ಪಿನ ಮುಟ್ಟುಗಡೆ ಇತ್ತೆ ಜೀರ್ಣೋದ್ಧಾರ ಪ್ಲಾನಿಂಗ್ ಪ್ರಕಾರ ಆಪು ಆಯ್ತಾ ಪೂರ ದೈವಸ್ಥಾನದ ಆ ಎರಡು ಕೂಡ ಆಪು ಅದ ಜಾಗ ಸರಿಯಾದ ಆಪು ಹೌದು ನಮ್ಮ ಒಂದು ಎಡ್ಡೆ ಒಂದು ಕ್ಷೇತ್ರ ಅವಡು ಒಂದು ದೈವದ ಸಾನ್ನಿಧ್ಯದ ಬಗ್ಗೆ ತಿರ್ಪಾಕೋರಿ ಅದೇ ಕ್ಷೇತ್ರ ಪರಿಚಯ ಇಂಚ ಆನ ಮಾತ ಗೊತ್ತಾಪಿ ಇಲ್ಲ ಗೊತ್ತಾಪಿ ನಮ್ಮ ಒಂಜಿ ಚಾನಲ್ ಪೂರ ದುಂಬುದು ಇತಿಹಾಸ ಒಪ್ಪುನ ಕೆಲವು ದೈವಸ್ಥಾನ ಇತಿಹಾಸ ಒಪ್ಪುಜಿ ಮಸ್ತ್ ಭಂಗ ಒಪ್ಪುಂಡು ನೇರ ಪ್ರಶ್ನೆ ಮಲ್ಪ ಕೆಲವು ದೈವಸ್ಥಾನ ಕಾಸು ಜಿನ ಭಂಗ ಆದ್ರೆ ಆ ದೈವಸ್ಥಾನ ಎಡ್ಡೆ ಬಂದು ಬಾರಿ ಕಮ್ಮಿ ದೇವಸ್ಥಾನ ಮಲ್ಪುವಾಗಲೇ ಆ ಎಡ್ಡೆ ಅವಡ ಜೀವದ ಜನಗಳಿಗೆ ಬಾರಿ ಬಂದು ಇಚ್ಚಾರು ಅಂಚೆ ಇಂಚಿ ದುಂಬುದ ಫಲ ಮಸ್ತ್ ಫಲಕ್ ದೈವಸ್ಥಾನ ಬರುಂಡು ಇಂಚ ಕ್ಷೇತ್ರ ಪರಿಚಯ ಜನಗಳಿಗೆ ಗೊತ್ತಾಪ ಆ ಕ್ಷೇತ್ರದ ಬಗ್ಗೆ ದಾದ ಉಂಟು ಆ ದೈವಸ್ಥಾನ ಕಲೆಗಾನಿಗೆ ದಾದ ವಾ ಕಟ್ಟಿ ದಂಡಪುರ ಕೋಲಾಪುರ ಅಂತ ಸಂಕ್ರಮಣ ಓಪನ್ ದೈವಸ್ಥಾನ ಸಂಕ್ರಮಣ ಕಾಂಡೆ ಆಜಿ ಗಂಟೆ ಮಧ್ಯಾಹ್ನ 2 ಗಂಟೆ ಓಪನ್ ಒಪ್ಪುದು ಪೂಜೆ ಒಂದು ಒಪ್ಪುದು ಆನೆ ವಿಶೇಷ ಟೈಮಿಂಗ್ ಕಾಂಡೆ ಆಜಿ ಗಂಟೆ ಮಧ್ಯಾಹ್ನ 2 ಗಂಟೆ ಒಂಜಿ ಮಟ್ಟ ಮಕ್ಕ ಆಟಿದಾನಿ ಮಾರಿ ಪೂಜೆ ಹಾಕೊಂಡು ಮಕ್ಕ ಮಕರದ ತಿಂಗಳು ಮಾರಿ ಪೂಜೆ ಹಾಕೊಂಡು ಮಾರಿ ಪೂಜೆ ಬಂದ ಗಡುವಾಡಿಗೆ ಹೋದುದು ಕೋರಿ ಕೊಟ್ಟು ದರ್ಶನ ಬೋರಂಡು ಸುಮಾರು ದರ್ಶನ ಹೋದುದು ಗಡುವಾಡು ಗಂಡವನ ರಕ್ತರ ಗೊರಂಡು ಜೋಡು ಗಟ್ಟೆ ಬಿಗ್ ಬಾಸ್ ಬಿಗ್ ಬಾಸ್ ಇತ್ತು ಅಂತೆ ಬಿಗ್ ಬಾಸ್ ಅಲ್ಪ ಜೋಡು ಅಲ್ಪ ಗಡುವಳ ಆಯ್ತಾ ಅವು ಏನು ಜೋಡ್ ಒಂದೊಂದು ಅಲ್ಪನೆ ಆಯ್ತಾ ಇಂಚಿ ರೋಡ್ ಸೈಡ್ ಗಡುವಾಳ ಆಯ್ತಾ ಅಲ್ಪನೆ ಗಡುಕು ಚರ್ವರಪ್ಪ ಅದು ಕೂಲಿಗಳು ಮುಲ್ಟೆಕ್ಲ ಅವಲೆ ಗಡುವಾಡು ಬೊಕ್ಕ ನೆಲ್ಲಿಕಟ್ಟೆ ನೆಲ್ಲಿಕಟ್ಟೆ ಈ ಕಾರ ಎಂಕ ದುಂಬು ಬೇತೆ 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 ನೆಲ್ಲಿಕಟ್ಟೆ ಇಲ್ಲ ಅಡಿಗೆ ಹೋಗ್ತೀನಿ ಅವಂತಗನ ಎಂಕನ ದುಂಬು ನಂದು ಪಿರ ವರ್ಷ ಮಾರಿ ಪೂಜೆ ಕೋಲ ಮೂಜಿ ಪಾದಕದ ಪೂತ ಪೂಜೆ ಒಬ್ಬರ ಒಂದು ಮೂಜಿ ಕೋಲ ವರ್ಮದ ಮೂಜಿನ ಕೋಲ ಸೇವಳ ಅಂಡ ಮೂರು ಅನಂತೇಶ್ವರ ದೇವರ ಕೊಡಿ ಐವತ್ತ ಮೂಸೆ ಎಲ್ಲ ಹಾಕ್ಬಿಟ್ಟಿನಿ ಸಂಕ್ರಮಣ ಪೂಜೆ ಬುರ್ಜು ಅವನಿಗೆ ಕಟ್ಟುಂಡು ಅನಂತೇಶ್ವರ ದೇವರ ಕೊಡಿ ಏರಿ ಬಕ್ಕ ಜಾವ ಮೊಟ್ಟ ಮೂಸೆ ಎಲ್ಲ ಹಾಕುಜಿ ಅವು ಬುಡ್ದು ಬೇತೆ ಟೈಮ್ ಮಲ್ಪೋಲಿ ಮೂಲಿಯರೆಲ್ಲ ಸಂಬಂಧಪಟ್ಟದ ನಗಲೆ ಅಂತ ಓಕೆ ಅವಡ್ ನಮ್ಮ ನೆಕ್ಸ್ಟ್ ಇತ್ತ ಕೂಡ ಒಲ್ಲ ಬೇತ ಇತ್ತಂದಲ್ಲ ಸಿಕ್ಕ ಏನಕ್ಕಿತ್ತ ಈ ಒಂದು ಜಾಗದ ನಮ್ಮ ತೆರ್ಪಾಯರಿ ಬಾರಿ ಒಂಜಿ ಎಡ್ಡೆ ತೆರ್ಪಾಯರು ಸೊ ಅಂಚನೆ ಭಕ್ತಿಯರ್ ಬತ್ತದ ಮೂಲ ಒಂಜಿ ಬತ್ತದ ಅಗಲ ಏನ ಇಷ್ಟ ಆಡ್ತಾನೋ ನೆರವೇರ್ತಾನ ನಮ್ಮ ಬಕ್ಕ ದೈವದ ಮಧ್ಯ ಬೋರ್ಡ್ ಬಂದ ಜಗ್ಲಿ ಬತ್ತು ಕೈ ಮುಗಿದು ಭಕ್ತಿ ಪ್ರಾರ್ಥನೆ ಮಾಡ್ತೀನಿ ಆಗನ ಫಲ ಉಂಟು ದೈವದ ಅಗಲ ಇಷ್ಟ ಆಡ್ತಾ ನಮ್ಮ ಒಂಜಿ ಒಂದು ನಮ್ಮ ಬೇತೆ ಒಂಜಿ ಕ್ಷೇತ್ರದ ಪರಿಚಯದೊಟ್ಟಿಗೂ ಕುಡರ ಸಿಕ್ಕ ಅದ ಮುಟ್ಟ ತೋಂದೆಪ್ಪು